ಟೆಂಪಲ್ ಪೋಯರ ನಲ್ಲ ಕುಲ್ಲು ಡಿಪ್ರೆಷನ್ ದಲಕ ಫೀಲ್ ಆಪುಣತ ಅಂಚದು ಗೈಸ್ ಪುರಲ್ಗ್ ಎಂಕ್ಲಿತ್ತೆ ಪುರಲ್ ದಲ್ಪಲ್ ಪಿನೆ ಬೊಕೋನ ಸದ್ದು ವ್ಲಾಗ್ ಮಲ್ಪೆ ಅಪ್ಪೆನ ಪ್ರಸಾದ ಚಿನ್ನ ಸಾಗು ಮಾರ್ರೆ ಶೋ ಕೊಂಡಿರೆಲ್ಲ ಇಂಚ ಪಟಾಕಿ ಉಪ್ಪುನತ್ತು ನೆತ್ತಲ ಉಡ್ಲೆ ಪಟಾಕಿ ಎನ್ನಿ ಕೊಂಜುತ್ತ ಒಂದು ಅಖಿಲೇಶ್ವರ ಚೂರು ಪುರಲ್ ದೇವ ಒಬ್ಬ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನಿತ್ತ ವ್ಲಾಗ್ ಎಂಕ್ಲ ಕನ್ಫರ್ಮ್ ಗೊತ್ತಿಜ್ಜಿ ದಾದ ಇನ್ನಿತ್ತ ದಿನ ದಾದ ಬಂದು ಪಂಡ ಟೆಂಪಲ್ ಪೋಯರಂಡು ಅತ್ತಿಗೆ ಕಾಲ್ ಮಾಡ್ತಿರ್ತೇರು. ಸೊ ಟೆಂಪಲ್ ಪೋದು ಬರ್ಕಂಡು ಅಂಚ ಪಂಡ ಟೆಂಪಲ್ ಇತ್ತ ಅನ್ಪುಜು ದೂರ ಬಂದು ಅನ್ನು ಬುಕ್ಕ ರೆಡಿ ಆಯ್ತು ಬೊಕ್ಕ ಪಿದ್ದಾಡ್ನಾಗನೆ ಗೊತ್ತಾಪುಂಡಿಕ್ಲೆ ದೂರ ಟೆಂಪಲ್ ಅನ್ನು ಪಂಡ ಇಲ್ಲಡೆ ಒಂದು ಕಾಲೇಜ್ ಆದಿತ್ತು ಇಲ್ಲಡೆ ಉಳ್ಳೇನು ಜಾಬ್ ಪೂರ ಟ್ರೈ ಮಾಡ್ತಂದು ಉಳ್ಳೆ ಏನ ಕಂಪ್ಯೂಟರ್ ಆಗ್ತದೆ. ಸೊ ಅಂಚ ಅದು ಕಂಪ್ಯೂಟರ್ ಅಂತ ಬೇಸ್ದು ಮಿತ್ತೆಂಕ್ ಜಾಬ್ ಒಂಜಿ ಟ್ರೈ ಮಾಡ್ತಂದುಲ್ಲೆ. ಸೊ ಕೆಲವು ಕಾಲ್ ಬರ್ರೆ ಉಂಡು ಬೈಜ್ಜಿ ಅಂಚದು ವೆಯ್ಟ್ ಮಾಡ್ತಂದುಲ್ಲೆ ಕಾಲ್ ಪೂರ ಇಂಟರ್ವ್ಯೂದ ಅಂಚ. ಸೊ ಇಲ್ಲಲ್ಲ ಕುಲ್ಲು ಡಿಪ್ರೆಷನ್ ದಲಕ ಫೀಲ್ ಆಪುಣತ ಅಂಚದು ದೂರ ಅಂಡಲ್ ಟೆಂಪಲ್ ಪೋಯ್ ಬಂದಾನೆ ಅಂಚೆತ್ತು ಪೋಯರ ಉಂಡು ಬೊಕ ಇನ್ನಿತ ದಿನ ಎಂಚ ಪೂರ ಪೋಪುಂಡೆ ಗೊತ್ತಜ್ಜಿ ಅನು ಓಲ ಪ್ಲ್ಯಾನಿಂಗ್ ಮಲ್ತಿಜ್ಜಿ ಇಂಚೆಂಚ ಉಪ್ಪುಡುಂದು ಎಂಚ ದಿನಪ್ಪುನ ಅಂಚೆನೆ ನಾನು ಬ್ಲಾಗ್ ಮಲ್ತೊಂದೆ ಪೋಪೆ. ಫಸ್ಟ್ ತೇಲ್ ಕ್ಲೀನ್ ಮಲ್ಪಾರು ತುಳಿ ಮುಲ್ಪ ಬಾಲಿ ಪೂರ ದೀತೆ ಕ್ಲೀನ್ ಮಲ್ಪಾರೆ ಅಂಚಾತು. ಸೊ ಕ್ಲೀನ್ ಮಲ್ತದ್ದು ಮೇದು ಬೊಕ್ಕ ಇನ್ನು ಸ್ಪೆಷಲ್ ಅದು ಸಾರಿ ತುತ್ತಾರೆ ಸಾರಿ ತುತ್ತಾರೆ ಹೆಂಗೆ ಬರ್ಪುಜಿ ಅರ್ಜೆಂಟ್ಗೆ ನನಗೆ ಹೆಂಗೆ ಸಾರಿ ತುತ್ತಾರೆ ಬರ್ಪುಜಿ ಅವೇ ಬೇಜಾರಾಗ್ತದೆ ಅಂಚೆ ನಾನು ಒಂಜಿ ಸರ್ತಿ ತುತ್ತದೆ ಅಶೋಕ್ ಬರ್ತಿದ್ದೆ ಅಂಚೆನೆ ನಾ ಸಾರಿ ತಂಡ ಎಡ್ಡೆ ತುತ್ತಾರೆ ಹಾಕ್ಕೊಂಡು ಅಂಚಾದು. ಸೊ ತೂಡು ಏನು ಒಂಜಿ ಅಕ್ಕಡ ಪಂತೆ ಆರು ತುತ್ತಾರೆ ಪಂತೇರು ಜಾರ್ನೆಲ್ಲಡೆ ಪೋದು ತುತ್ತದು ಬೊಕ್ಕ ಏನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಓಕೆನಾ ಫಸ್ಟ್ ಕ್ಲೀನ್ ಮಲ್ಪುಗ ಟೈಮ್ ಇರ್ತೇನೆ 10:40 ಸೊ ಏತ್ ಟೈಮ್ ಹಾಕೊಂಡು ಗೊತ್ತುಜಿ ತೂಕ ಮೀದು ರೆಡಿ ಆಗ ಇಲ್ಲದ ಫಸ್ಟ್ ಕ್ಲೀನ್ ಆಗ ಬೊಕ್ಕ ಮೀದು ರೆಡಿ ಆದ ಒಪ್ಪಿನಿ. ಸೊ ಗೈಸ್ ಇಂಚ ಪಿದ್ದಾಡ್ದೆ ಫುಲ್ ಆಡೆ ಪೋದೆ ತೋಚ್ಪಾಯ್ದೆ ಪಂಚೂರು ಲೇಟ್ ಆಡು. ಸೊ ಏನು ಪಿದ್ದಾಡು ಓಕೆನಾ ರಪ್ಪ ರಪ್ಪ ಪಿದ್ದಾಡ್ದು ಕೊಡು ಕೊಡೆದಾದ ಮಲ್ಪನಿ ಗೊತ್ತುಜಿತ್ತೆ ದುಂಬು ಪತ್ತು ಪೋಪಿನ ಕೊಡೆದಾದನ್ನು ಗೊತ್ತುಜಿ ತೋಡಿತ್ತೆ ಪಿದ್ದಾಡೆ ಪೋದು ಬೊಕ್ಕ ವಿಡಿಯೋ ವ್ಲಾಗ್ ಕಂಟಿನ್ಯೂ ಮಾಡ್ದೆ. A few moments later. ಎಂಕ್ಲು ಬತ್ತ ಗೈಸ್ ಪುರಲ್ಗ್ ಎಂಕ್ಲು ಫಸ್ಟ್ ದೇವರನ್ನ ದರ್ಶನ ಮಲ್ತದು ಬೊಕ್ಕ ವ್ಲಾಗ್ ಮಲ್ಪ. ಸೊ ಎಂಕ್ಲಿತ್ತೆ ಪುರಲ್ ದಲ್ಪಲ್ಲ ಏನು ಲೈವ್ ವೀಡಿಯೋ ಅಲ್ಪರ ಬಲ್ಲಿ ಅತ್ತ ಪಿದ್ದಾಯಿ ಮಲ್ತದ್ದು ಅತ್ತಿಗೆ ಉಳ್ಳೆ ಮೋಲು ಹಾಯ್ ಮಲ್ಪಲಿ ಓಣಮ್ದ ಸಾರಿ ಅತ್ತಿಗೆನ ಬೊಕ್ಕ ವ್ಲಾಗ್ ಮಲ್ಪ. ಪೋಪಿನೆ ಬೊಕ ಒನಸದ್ದು ವ್ಲಾಗ್ ಮಲ್ಪೆ ಅದ ಹಾಂ ಮೊಬೈಲ್ ಕೈಟುಂಡು ಮನೆಯರ ಮೊಬೈಲ್ ದೀದು ಗೋಪೆ ಬಂತೀರು ಒನಸಾಕು ಬಡ 10 ಗಂಟೆ ಒಂಜಿ 10 ಅಪ್ಪೆನ ಪ್ರಸಾದ A few moments later. ಗೈಸ್ ಎಂಗ್ಲಿತ ಅಖಿಲೇಶ್ವರ ಹೋದಲ್ಲ ಒನಸಾದ ಮಧ್ಯಾಹ್ನದ ದುಂಬುಗು ಎಂಚ ಓವರ್ ತೋಜನ ಏನು ಚಿನ್ನ ಸಾಗು ಮಾರ್ರೆ ಬೋಲೆ ಎದುರು ಬೋಲೆ ಅಂತ ಪಾತ್ರನ ಬರ್ತಾ ಚಾಪುರ ಕತ್ತೆ ಮೂಳು ಶೋಕ್ ಒಂದು ಪ್ಲೇಸ್ ಗೊತ್ತುಂಡೆ ಮೂಳು ಒಟ್ಟುಂಡು ಎರನ ತೋಟ ಗೊತ್ತಜ್ಜಿ ಅಣ್ಣ ಪೋದಿಲ್ಲ ಅಣ್ಣ ನೀರೇಲುಂಡು ದುಂಬುಲ ಮಸ್ತ್ ಉಂಡಿರ್ತದೆ ದುಂಬು ಉಂಡಾತ ಚುಟಿ ದುಂಬು ಮುಂಚೆ ನೀರೆಲ್ಲ ಉಂಡು ಮಸ್ತ್ ಶೋಕ್ ಹಾಕೊಂಡು ಪೋಯಾರ ಓಡು ಚೂರು ದಿನ ಒಂದು ಟೈಮ್ ಚೂರು ಕಟಿ ಆಡನು ಅದು ಚೂರು ಅಂಚಿಂಚಿ ಪೋಯರುಂಡು ಅಂಚದು ಮುಲ್ತುರ್ದೆ ಪೋಕ ಬಂದು ಅಂಚದು ಅಂಚಿಂಚಿ ಪೋಂದುಲ್ಲೆ
ரெண்டு ಬ್ಲಾಗ್ ಮಲ್ಪದೆ ಪಂಡ 10 ನಿಮಿಷ ದೀಪ ಜಾಸ್ತಿ ಹಿಂಗೆ ಸ್ಟೋರೇಜ್ ಸ್ಪೇಸ್ ಮಲ್ಪರ ಅಪ್ಪುಜಿ ಜಾಸ್ತಿ ಆಪಲ್ನ ಇಜ್ಜೆನ ಮೊಬೈಲ್ದು ಇಂಚಾದ ரெண்டு ಬ್ಲಾಗ್ ಪಾಡ್ನೇನು ಬೋಡ ಕಂಟೆಂಟ್ ಸಾರಿ ತುತ್ತುದಿ ಇಂಚ ಆನೆ ತುತ್ತುದಿ ನತ್ತು ಫೋಟೋ ಪಾಡುವ ಸಾರಿದ ಓಕೆನಾ ಫೋಟೋ ತಿಕ್ಕೋಣ ಸೂಪರ್ ಮೂಲೆ ನಾನು ರೀಲ್ಸ್ ಮಲ್ತಿದ್ದೆ ನಾನು ಫ್ರೆಂಡು ಮೆಗ್ಗೆ ಪೂರ ಬತ್ತಿತ್ತ ಶೋ ಕೊಂಡಿರೆಲ್ಲ ಫ್ರೂಟ್ ಇಂಚೊಂಡು ಕನ್ನಡು ಪಾತೆರಡು ಕಾಳು ಇಂಚ ಪಟಾಕಿ ಉಟ್ಕೊನತ್ತು ನೆಟ್ಟಿಗೆ ಬಿಡ್ಲೆ ಪಟಾಕಿ ಇತ್ತ ಸೈಲೆಂಟ್ ಅದು ಶೇ ಏಪೈತೆಡ್ಡೈನಿ ಶೇ ಏಪೈತೆಡ್ಡೈನಿ ಕೊಂಚವು ಒಬ್ಬೋ ಇದನ್ನ ಕ್ಯಾರೆಕ್ಟರ್ ಅಂಚಣದಲ್ಪುಂಟು ವೈಲೆಂಟ್ ಆಂಡಲ್ಲ ಸುಕ್ಕ ಇಜ್ಜಿ ವಟ ವಟ ಮಾಡ್ತೀನಲ್ಲ ಸುಕ್ಕ ದೃಷ್ಟಿ ಪೂರ್ಣ ಭತ್ತ ಒಂದು ಅಖಿಲೇಶ್ವರ ಚೂರು ಪುರ ದೇವಸ್ಥಾನದ ಎದುರು ಚೂರು ಇಂಚಿ ಕಂಡ ಕಡತದ್ದು ಇಂಚಿ ಬತ್ತನ ಅಖಿಲೇಶ್ವರ ತಿಕ್ಕು ಮುಳುಲೆರೆ ನತ್ತಿಗೆ ತುಲಿ ಗೈಸ್ ಓಣಂ ಸಾರಿಡು ಏನಡ ಇಜ್ಜಂಚಿನ ಸಾರಿ ಇಜ್ಜಿನ ಪಾತ್ರ ಓಯ್ ಫಸ್ಟ್ ಅಡ್ಡ ಬೋಲ್ತಾರೆ ಸೊ ಗೈಸ್ ಒಂದಾದಿತ್ತಿಂದ ಏನಿತ್ತ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಡೈನ್ ಹೈಡ್ ಮಲ್ತದೆ ನಿಕ್ಲಿಗೆ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪು ಈ ಕ್ಯೂರಿಯಾಸಿಟಿ ಇಂಚನೆ ಇಪ್ಪಡೆ ನೆಕ್ಸ್ಟ್ ವ್ಲಾಗ್ ಅಪ್ಲೋಡ್ ಮಲ್ಪನ ಮುಟ್ಟ ನೆಕ್ಸ್ಟ್ ವ್ಲಾಗು ಮಸ್ತ್ ಖುಷಿ ಆಪುಂಡು ನಿಕ್ಲೆ ತೂನಾಗ ಒಂಜಿ ಮುಗ್ಧ ಜೀವಿದೊಟ್ಟಿಗೆ ಎಂಚ ನಮ್ಮ ಟೈಮ್ ಸ್ಪೆಂಡ್ ಮಲ್ತಾ ಬನ್ನ ನಿಕ್ಲೆ ನೆಕ್ಸ್ಟ್ ವ್ಲಾಗ್ ತೂಲೆ ಅವಳ ಎಂಕ್ಲೊಟ್ಟಿಗೆ ಏತು ಖುಷಿಟ್ ಗೊಬ್ಬೊಂದು ಪೂರ ಇತ್ತಂಡು ಬಂದು ನೆಕ್ಸ್ಟ್ ವ್ಲಾಗ್ ತೂಲೆ ಚೂ ನಿಕ್ಲೆಗ್ ಗೊತ್ತಾವು ದಾದ ಪಂಡು ಸೊ ನೆಕ್ಸ್ಟ್ ವ್ಲಾಗ್ ಮುಟ್ಟ ಕಪ್ಲೆ